ಗಮ್ಮತ್ತಿದೆ ಈ ಒಂದು ಕಾರ್ಯಕ್ರಮ ನಡತೊಂದುಂಡು ನನಾತು ದುಂಬಗೆ ಕಾರ್ಯಕ್ರಮ ಎಡ್ಡ ರೀತಿಗೆ ನಡಪಡುಂದಾಂಡ ಸಮಾಜದ ಮಾತ ಬಂಧುಳ್ನ ಸಹಕಾರ ತಿಕ್ಕಂಡ ನನಾತು ಪೊರ್ಲುಡು ಈ ಕಾರ್ಯಕ್ರಮನು ಮಲ್ಪೆರೆ ಸಾಧ್ಯ ಆಪುಂಡು ಆಯ್ನತ್ತು ಬೇಗ ಈ ಒಂದು ಕಾರ್ಯಕ್ರಮಡು ಭಾಗವಹಿಸುನ ಸಾಂಸ್ಕೃತಿಕ ಕಾರ್ಯಕ್ರಮಡು ಏರ್ ಮಾತ ಭಾಗವಹಿಸುವರ ನಿಖಲ್ನ ಸಿದ್ಧತೆಯನ್ನು ನಿಖಲು ಮಲ್ತು ನೋಡೊಂದು ಪಂಡದು ನಿಖಲ್ನ ವಿನಂತಿ ಮಂತೊಂದುಲ್ಲ ಅವೆಲ್ಲ ಕೊನೆ ಈ ಕಾರ್ಯಕ್ರಮ ಪ್ರಾರಂಭ ಆಪನಿರ್ದು ಬ್ರಹ್ಮೆ ಒಂಜಿ ಸ್ಕಿಟ್ ಬಾರಿ ಪೊರ್ಲುದ ಶುಭಂ ಕುರುತ್ವಂ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ ಶುಭಂ ಕುರುತ್ವಂ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ ಶತ್ರು ಬುದ್ಧಿ ವಿನಾಶಾಯ ದೀಪಜ್ಯೋತಿರ್ನ ಕೆಡಿ ಭೂಪರ್ಸ ಪನ್ನಿಡೆಗೆ ಬಗೆಹಾಯನ ಕಣ್ಣ ನೋಟೊಡು ಸಾವಿರ ಮೆಚ್ಚಿದ ಪರ್ಪಗೆ ಹೊಣ್ಣಗಾಡಿ ಬಿಜಿಂಡಿಗೆ ವಂದೇ ಓಂಕಾರ ಚಾಮರ ಕರ್ಣನೆ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವರ ಶರಣು ವಂದೇ ಓಂಕಾರ ಚಾಮರ ಕರ್ಣನೆ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವರ ಶರಣು ಮಧುರು ಗಣಪತಿ ಶರಾವು ಗಣಪತಿ ಕುಂಭಾಷಿ ಗಣಪತಿ ಶರಣು ಹಡಿಯಂಡಿ ಗಣಪತಿ ಇಡಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು ಮಧುರು ಗಣಪತಿ ಶರಾವು ಗಣಪತಿ ಕುಂಭಾಷಿ ಗಣಪತಿ ಶರಣು ಹಡಿಯಂಡಿ ಗಣಪತಿ ಇಡಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು ವಂದೇ ಓಂಕಾರ ಚಾಮರ ಕರ್ಣನೆ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವರ ಶರಣು ವಿನಾಯಕ ಮಂಗಳವರ ಶರಣು ವಿನಾಯಕ ಮಂಗಳವರ ಶರಣು. ಧನ್ಯವಾದಗಳು. ಪ್ರಾರ್ಥನೆ ಮಲ್ತನಂಚಿನ ಮಾತ ಮಹಿಳಾ ತಂಡಗಳ ಬ್ರಹ್ಮಶ್ರೀ ಬಿರ್ಲಾ ವೇದಿಕೆ ಅಂಜನೆ ಬ್ರಹ್ಮಶ್ರೀ ಮಹಿಳಾ ವೇದಿಕೆದ ಕೂಡಾಡಿಗೇಡು ಆಡಿಡೊಂಜಿ ಬಿರುವೆರೆ ಕೂಟ 2026 ಕಾರ್ಯಕ್ರಮಕ್ಕೆ ಬೈದಿನಂಚಿನ ಮಾತೆರೆಗಳ ಸ್ವಾಗತ ಮಲ್ತೊಂದು ಇನ್ನಿತ ಈ ಸಭಾ ಕಾರ್ಯಕ್ರಮದ ಉದಿಪನ ಮಲ್ಪೆರೆ ಬೈದೇರು ದಕ್ಷಿಣ ಕನ್ನಡ ಜಿಲ್ಲಾ BJPದ ಜಿಲ್ಲಾಧ್ಯಕ್ಷರಾಯಿನಂಚಿನ ಸತೀಶ್ ಕುಂಪಲ ಅದರ ಬಗ್ಗೆ ನಮ್ಮ ದಿಂಜ ಪಾತ್ರನ ಪ್ರಶ್ನೆ ಜೀದಾಯ ಗೊತ್ತುಂಡ ಕಾರಿನ ಜಿಲ್ಲಾ ಪಂಚಾಯತ್ ಉಪನಾಗನೇ ನಮ್ಮ ಜಿಲ್ಲಾ ಪಂಚಾಯತಿದ ಮಾಜಿ ಉಪಾಧ್ಯಕ್ಷರಾದ ಎಡ್ಡೆ ಬೇಲೆ ಬಂತಿನಾರು ನಮ್ಮ ವೇದಿಕೆದ ಸಲಹೆಗಾರಲ ಇನಿ ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಲ್ಪೋಡು ಪಂಡದು ಕೇನ್ನಕ್ಕೆ ಬಾರಿ ಪ್ರೀತಿಡು ನಮ್ಮೊಟ್ಟಿಗೆ ಸೇರಿದರು ಆರೇನು ಬ್ರಹ್ಮಶ್ರೀ ಬಿರ್ಲಾ ವೇದಿಕೆ ಅಂಜನೆ ಮಹಿಳಾ ವೇದಿಕೆದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತಂದಲ್ಲೇ ಅಂಜಿ ನಮ್ಮ ತುಳುನಾಡದ ಸಂಸ್ಕೃತಿ ಆಯ್ನಂಚಿನ ಒಂಜಿ ಪಿಂಗಾರ ಅರಳದ ಉದ್ಘಾಟನೆ ಮಲ್ಪೆರೆ ಬೈದರು ಅಖಿಲ ಭಾರತ ಬಿಲ್ಲವರ ಮಹಿಳಾ ಘಟಕದ ಅಧ್ಯಕ್ಷೆ ಶ್ರೀಮತಿ ಸುಮಲತಾ ನವೀನ್ ಸುವರ್ಣ ಕೇವಲ ಮಹಿಳಾ ವೇದಿಕೆದ ಅಧ್ಯಕ್ಷ ತಂದೆ ಗುರು ಸೌಹಾರ್ದ ಸಹಕಾರಿ ಬ್ಯಾಂಕದ ಅಧ್ಯಕ್ಷೆ ಆದಲ ಏಳೆಮ್ಮ ಬ್ರಾಂಚಿದ ಉಸ್ತುವಾರಿನ ತೂಂದು ಪುನಂಚಿನ ನಮ್ಮ ಸುಮಲತಾ ಕೈನಿ ನಮ್ಮೊಟ್ಟಿಗೆ ಒಳ್ಳೆಯರು ಆರೆಲ್ಲ ನಿಖಲ ಮಾತಿನ ಪರವಾದಿಯನ್ನು ಪ್ರೀತಿಟ್ಟು ಸ್ವಾಗತ ಮಾಡ್ತೊಂದಲ್ಲೇ ಸತೀಶ್ ಕುಂಪಲಕ ಮೇರೆ KT ಸುವರ್ಣೇರಿ ಗೌರವ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ ಶಾಲ್ ಪಾಡ್ದು ಅವೆಲ್ಲ ಕಡೆ ನಾನೊಂಜಿ ನಮ್ಮ ಅತಿಥಿಯಾಗಿ ನಂಚಿನ ಸುಮಲತಾ
एन सुवर्ण मेरेगे गंगा टीचर मेरे शाल बक्क स्मरण के गौरव मल्पड़ महिला अध्यक्ष गंगा टीचर नम महिला वेदिके अध्यक्ष ಅಂಜನೆ ನನ್ವರಿ ಬಿನ್ನೆರು ಕಾಪಿಕಾಡು ಉಮಾಮಹೇಶ್ವರಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರರು ಸಹ್ಯಾದ್ರಿ ಕೋಆಪರೇಟಿವ್ ಸೊಸೈಟಿದ ಉಪಾಧ್ಯಕ್ಷರು ಅಂಚನೆ ನಮ್ಮ ಬ್ರಹ್ಮಶ್ರೀ ಬಿರ್ಲಾ ವೇದಿಕೆದ ಗೌರವ ಸಲಹೆಗಾರರ ಅಂಚಿನ ಎ ಜೆ ಶೇಖರ್ ನಮ್ಮೊಟ್ಟಿಗೆ ಒಳ್ಳೆಯರು ಅವರೆಲ್ಲ ನಿಖಲ ಮಾತಿನ ಪರವಾದಿಯನ್ನು ಪ್ರೀತಿಡು ಸ್ವಾಗತ ಮಾಡ್ತಂದಿಲ್ಲ ಅಂಚನೆ ನನ್ವರಿ ಬಿನ್ನೆ ಚಂದ್ರಶೇಖರ್ ಉಚ್ಚಿಲ್ ಗೆಜ್ಜಗಿರಿ ನಂದನ ಬೆತ್ತಲ ಕ್ಷೇತ್ರದ ಟ್ರಸ್ಟಿ ಆದ ನಮ್ಮ ವೇದಿಕೆದ ಸಲಹೆಗಾರರಾದ ರಾಜಕಾರಣಿ ಆದ ಸಮಾಜ ಸೇವಕರಾದ ಉಪನಾರು ಅರೆಲ್ಲ ಬಹಳ ಪ್ರೀತಿಡು ಯಾನು ಸ್ವಾಗತ ಮಾಡ್ತಂದೊಳ್ಳೆ ಅಂಚನೆ ಇನ್ನಿತ ವೇದಿಕೆಡು ನಮ್ಮ ಸಲಹೆಗಾರು ಮಾ ಪೋಷಕರಲ್ಲ ಅಂದು ಸಹ್ಯಾದ್ರಿ ಕೋಆಪರೇಟಿವ್ ಸೊಸೈಟಿದ ನಿರ್ದೇಶಕರಾದ ಉಪನಂಚಿನ ಅವಿನಾಶ್ ಗ್ಯಾಸ್ ಸಂಸ್ಥೆದ ಮಾಲಕರ ಆಯ್ನಂಚಿನ ಬಿ ಡಿ ಗೋಪಾಲ್ ಒಳ್ಳೆಯರು ಅರೆಲ್ಲ ಏನು ಪ್ರೀತಿ ಪೂರ್ವಕ ಸ್ವಾಗತ ಮಾಡ್ತಂದೊಳ್ಳೆ ಅಂಚನೆ ನಮ್ಮ ಗೌರವ ಸಲಹೆಗಾರಲ ಅಂಚನೆ ಕಿನ್ಯ ಬಂಟ ಜುಮಾದಿ ದೈವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಅಂಚಿನ ಬಾಬು ಶ್ರೀಶಾಸ್ತ್ರ ಕಿನ್ಯ ಒಳ್ಳೆಯರು ಅರೆಲ್ಲ ಬಾರ ಪ್ರೀತಿಡಿಯನ್ನು ಸ್ವಾಗತ ಮಾಡ್ತಂದೊಳ್ಳೆ ಅಂಚನೆ ಉಮಾಮಹೇಶ್ವರಿ ದೇವಸ್ಥಾನದ ಮುಕ್ತೇಶ್ವರರು ಸಹ್ಯಾದ್ರಿ ಕೋಆಪರೇಟಿವ್ ಸೊಸೈಟಿದ ನಿರ್ದೇಶಕರ ಅಂಚಿನ ದಿನೇಶ್ ಅತ್ತವರು ಒಳ್ಳೆಯರು ಅರೆಲ್ಲ ಬಾರಿ ಪ್ರೀತಿಡಿಯನ್ನು ಸ್ವಾಗತ ಮಾಡ್ತಂದೊಳ್ಳೆ ಮಹಿಳಾ ಘಟಕದ ಅಧ್ಯಕ್ಷ ಇಂಜ ಶ್ರೀಮತಿ ಗಂಗಾ ಆನಂದ್ ಉಳ್ಳೆರ ವೇದಿಕೆ ಅರೆಲ್ಲ ಪ್ರೀತಿಡಿಯನ್ನು ಸ್ವಾಗತ ಮಾಡ್ತಂದೊಳ್ಳೆ ನಮ್ಮ ಬ್ರಹ್ಮಶ್ರೀದ ಕಾರ್ಯಾಧ್ಯಕ್ಷರ ಅಂಚಿನ ಸತೀಶ್ ಕರ್ಕೆರ್ ಉಳ್ಳೆರು ಅರೆಲ್ಲ ಪ್ರೀತಿಡಿಯನ್ನು ಸ್ವಾಗತ ಮಾಡ್ತಂದೊಳ್ಳೆ ಅಂಚನೆ ಇನ್ನಿತ ಕಾರ್ಯಕ್ರಮದ ಅಧ್ಯಕ್ಷರು ಕರಿನ 25 ವರ್ಷದ ಬಳಿಕ ಈ ಒಂದು ಸಂಸ್ಥೆನ ಕಟ್ಟದು ಬುಳೆಪಾದು ಇನ್ನು ಈ ಹಂತಗೂ ಕೊನೆಯರ ಕೊನದು ಬತ್ತು ಉಂತಾದಿನಂಚಿನ ನಮ್ಮ ಕೆ ಟಿ ಸುವರ್ಣರು ಒಳ್ಳೆಯರು ಅರೆಲ್ಲ ನಿಖಲ ಪೂರ ಎಲ್ಲ ಪರವಾದಿಯನ್ನು ಹೃತ್ಪೂರ್ವಕವಾದ ಸ್ವಾಗತ ಮಾಡ್ತಂದೊಳ್ಳೆ ಆಯ್ತಾ ಒಟ್ಟಿಗೆ ಬೈದಿನಂಚಿನ ಮಾಧ್ಯಮ ಮಿತ್ರರುಳ್ಳರು ಪತ್ರಿಕಾ ಮಾಧ್ಯಮದಕ್ಕುಳ್ಳರು ಅಂಚನೆ ನಮ್ಮ ಇಡೀ ಸಮಿತಿದ ಸದಸ್ಯರನ್ನಕ್ಕುಳ್ಳರು ಮಹಿಳಾ ಸಮಿತಿದ ಸದಸ್ಯರನ್ನಕ್ಕುಳ್ಳರು ಅಂಚನೆ ನಮ್ಮ ಶೈಕ್ಷಣಿಕವಾಗಿ ನಂಚಿನ ದತ್ತು ಸ್ವೀಕಾರ ಮಂತ್ರಿ ನಂಚಿನ ಬಂಧುಗಳು ಉಳ್ಳರು ಅಂಚನೆ ಬೈದಿನಂಚಿನ ಮಾತ್ರ ಗ್ರಾಮ ಚೌಡಿ ಬಿಲಾವ್ ಸಂಘದ ಒಂಜಾತ್ ಸದಸ್ಯರು ಬೈದರು ಅಂಚನೆ ಇಡೀ ಈ ಕಾರ್ಯಕ್ರಮ ಆಗಿ ಕೂಡಲೇ ವೇದಿಕೆಡು ಒಂಜಿ ಕಾರ್ಯಕ್ರಮ ಕೊರುಪುನಂಚಿನ ಉಳ್ಳಾಳದ ರಾಣಿ ಅಬ್ಬಕ್ಕ ಪನಪಿನ ಒಂಜಿ ನೃತ್ಯ ರೂಪಗುಣ ತೋಜವನಂಚಿನ ಸಂಸ್ಥೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಮಾಜ ಸೇವಾ ಸಂಘ ಗ್ರಾಮ ಚೌಡಿ ಅಕುಲ್ಲ ಇನ್ನು ಬೈದರು ಮಾತೆರೆಗಳ ಈ ವೇದಿಕೆದ ಪರವಾದ ಮಾತ ಪತ್ರಿಕಾ ಮಾಧ್ಯಮ ದೃಶ್ಯ ಮಾಧ್ಯಮ ಅಂಚನೆ ಮಾತೆರೆಗಳ ಸ್ವಾಗತ ಕೊರೊಂದು ಅವಕಾಶಕ್ಕಾಗಿ ವಂದಿಸವೆ ನಮಸ್ಕಾರ शुभं कुरु त्वं कल्याणम् आरोग्यं धनसम्पदः शुभं कुरु त्वं कल्याणम् आरोग्यं धनसम्पदः शत्रुबुद्धिविनाशाय दीपज्योतिर्नमोऽस्तुते दीपज्योतिर्नमोऽस्तुते दीपज्योतिर्परब्रह्म दीपज्योतिर्जनार्दनः दीपज्योतिर्परब्रह्म दीपज्योतिर्जनार्दनः दीपो हरतु मे पापं सन्ध्यादीपनमोऽस्तुते ओ दीपब्रह्मरूपस्त्वं ज्योतिषां प्रभुरव्ययः ओ दीपब्रह्मरूपस्त्वं अवेलुकणे ज्योतिषां ನಮ್ಮ ಪಿಂಗಾರನ ಅರಳ್ಪದ ಆ ಒಂಜಿ ನಮ್ಮ ಆಟಿದ ಕೂಟಗೂ ಚಾಲನೆಯನ್ನು ಕೊರಡು ಪಂಡದು ಯಾನು ಮಾತ ಬೈದಿನಂಚಿನ ಅತಿಥಿ ಗಣ್ಯರ ವಿನಂತಿ ಬಂತದಲ್ಲ ಸುಮಕ್ಕ ಈ ಒಂಜಿ ಪಿಂಗಾರವನ್ನು ಅರಳ್ಪದ ಕೊಂಚ ಚಾಲನೆಯನ್ನು ಕೊರಡು ಸುಮಲತಾ ಎನ್ ಸುವರ್ಣ ಮೇರೆ ಅವನ್ಜಿ ಪಿಂಗಾರನ್ ಅರಳ್ಪದ
ಶೋಕದ ಒಂಜಿ ಕಾರ್ಯಕ್ರಮ ನಮ್ಮ ಪ್ರಾರಂಭ ಆಂಡ್ ದೀಪ ಪ್ರಜ್ವಲನದೊಟ್ಟಿಗೆ ಪಿಂಗಾರನ ಅರಲ್ಪವನ ಮೂಲಕ ಈ ಒಂಜಿ ಕಾರ್ಯಕ್ರಮಗೂ ಚಾಲನೆ ಕೊರಿಯರು ಸುಮಲತಾ ಎನ್ ಸುವರ್ಣ ಬೊಕ್ಕ ಸತೀಶ್ ಕುಂಪಾಲ ಐತೊಟ್ಟಿಗೆ ನಮ್ಮ ಮಾತ ಹಿರಿಯ ಕಿರಿಯ ಗಣ್ಯರ ನಕಲು ಮಾತ ಸೇರೊಂದು ದುಂಬದ ಜೋರದಾರಿಗೆ ಅವರ ಕೈ ಚಪ್ಪಾಳದೊಟ್ಟಿಗೆ ನಮ್ಮ ಅನ್ನ ರಡ್ಡ ಪಾತೆರಗು ಕೆಪಿಕೊರ್ಕ ಗ್ರಾಮದ ಸೋಮನಾಥ ದೇವರನ್ನು ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ನಾರಾಯಣ ಗುರುಕುಲೇನ ಭಕ್ತಿಡು ಪ್ರಾರ್ಥನೆ ಮಲ್ತೊಂದು ಆಟಿದೊಂಜಿ ಕೂಟ ಈ ಒಂಜಿ ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರು ಯುವ ವೇದಿಕೆದ ನೇತೃತ್ವದ ನಡಪನಂಚಿನ ಈ ಒಂಜಿ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೊన్నారు. ಈ ಒಂಜಿ ಸಂಸ್ಥೆಯನ್ನು ಕಟ್ಟದ ಬಲೆಪಾದ ಇನ್ನು ಸಹ್ಯಾದ್ರಿ ಕೋಆಪರೇಟಿವ್ ಬ್ಯಾಂಕ್ಲ ಅತ್ಯಂತ ಯಶಸ್ವಿಯಾದ ಈ ತೊಕೋಟದ ಬಾಗಡು ಕಾರ್ಯಾಚರಣೆ ಮಲ್ಪನಂಚಿನ ಐತ ಅಧ್ಯಕ್ಷರಲ್ಲ ನಮ್ಮ ಮಾತೇರ್ನಲ್ಲ ಹಿರಿಯರು ಗೌರವಾನ್ವಿತ KT ಸುವರ್ಣರೇ, ನಮ್ಮ ಸಮಾಜಡು ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಅತ್ತನ ಉಡುಪಿಡು ಇಡೀ ನಮ್ಮ ಕರಾವಳಿ ಬಾಗಡು ಪೊಂಜೋಲೆಗೆ ಭಾರಿ ಶಕ್ತಿ ಕೊರ್ಪುನಂಚಿನ ಒಂಜಿ ಮಹಿಳಾ ನಾಯಕಿಯರ ಪಂಡ ಅವು ಸುಮಲತಕ್ಕ ಆರು ನವೀನ್ ಚಂದ್ರ ಡಿ ಸುವರ್ಣರ್ನ ಧರ್ಮಪತ್ನಿಲ ಅಂದು ಮಹಿಳೆಯರಿಗೆ ಒಂಜಿ ದುಂಬುದ ದಿನಕ್ಲೆಡೆ ಅತ್ತಂಡ ನೇಕು ದುಂಬು ನಂಗೆ ಮಾತ್ರೆಗಳ ಒಂಜಿ ಕೋಆಪರೇಟಿವ್ ಮಹಿಳೆಯರನ್ನೇ ಕೋಆಪರೇಟಿವ್ ಬ್ಯಾಂಕ್ ಮಲ್ಪನ ಮುಖಾಂತರ ಇನ್ನು ಸಂಘಟನೆಗೆ ಶಕ್ತಿ ಕೊರ್ಪನಂಚಿನ ಕೆಲಸ ನಿರಂತರವಾದ ಸಮಾಜದ ಮಲ್ತೊಂದು ಬತ್ತಿನಾರು ಅಕ್ಕ ಇರ್ನ ಕೈಟ್ ಉದ್ಘಾಟನೆಯ ಬಾರಿ ಕಾರ್ಯಕ್ರಮ ಎಂಕ್ಲೆ ಮಾತ್ರೆಗಳ ಸಂತೋಷ ಸುಮಲತ್ತಕ್ಕಾಗಿ ವಿಶೇಷವಾದ ಧನ್ಯವಾದ ಸಲ್ಲಿಸೊಂದು ಈ ಕಾರ್ಯಕ್ರಮಡ್ ನಮ್ಮ ಆತ್ಮೀಯರ ನೆಂಚಿನ AJ ಶೇಖರನ್ನೇ, ಚಂದ್ರಶೇಖರ್ ಉಚ್ಚಿಲ್ರೆ, ಗೋಪಾಲನ್ನೇ, ಬಾಬನ್ನೇ, ಸತೀಶ್ ಕರ್ಕೇರ್, ದಿನೇಶನ್ನೇ, ಆನಂದ ಮಾಸ್ಟ್ರ್ ವೇದಿಕೆದ ದುಂಬುಲ ಮಸ್ತ್ ಜನ ಬಿನ್ನೇರ್ ನಕ್ಲು ಪೂರೆಲ್ಲ ಈ ಒಂಜಿ ಸಂಘಟನೆಯನ್ನು ಗಟ್ಟಿ ಮಲ್ಪನ ಒಟ್ಟಿಗೆ ಈ ಒಂಜಿ ಕಾರ್ಯಕ್ರಮಡ್ಲ ಉಪಸ್ಥಿತರಲ್ಲ ನಿಕ್ಲೆ ಮಾತೆರೆಗಳ ಗೌರವಪೂರ್ವಕ ಅಭಿನಂದನೆ ಸಲ್ಲಿಸಾದ ಬ್ರಹ್ಮಶ್ರೀ ನಾರಾಯಣ ಗುರು ವೇದಿಕೆ ಸತತವಾದ ಸಂಘಟನಾತ್ಮಕವಾದ ಕೆಲಸ ಮಲ್ಪನ ಮುಖಾಂತರ ಸಮಾಜದ ಜಾಗೃತಿ ಮೂಡಿಸೋನ ಕೆಲಸದ ಮುಖಾಂತರ ವಿಶೇಷವಾದ ವಿದ್ಯಾರ್ಜನೆ ಮಲ್ಪೆರೆಗೆ ಸಾಕಾರ ಮಲ್ಪನಂಚಿನ ಕೆಲಸದ ಮುಖಾಂತರ ಇನ್ನು ಈ ಬಾಗಡು ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ವೇದಿಕೆ KT ಸುವರ್ಣರ್ನ ಈ ಒಂದು ನೇತೃತ್ವದ ಸಂಸ್ಥೆ ಭಾರಿ ಎಡ್ಡ ರೀತಿಯ ಪುದರಡುಂಡು ಬೊಕ್ಕ ಎಡ್ಡ ಸಾಮಾಜಿಕವಾಯಿನಂಚಿನ ಕೆಲಸ ಕಾರ್ಯ ಮಲ್ತೊಂದು ಪನ್ಯರೆ ಅತ್ಯಂತ ಸಂತೋಷ ಪಡೆಪೆ ಇನ್ನು ತೊಕ್ಕೊಟ್ಟದ ಈ ಒಂದು ಸಂಸ್ಥೆದ ಮುಖಾಂತರ ಮಸ್ತ್ ಜನ ಸಾರ್ವಜನಿಕ ಜೀವನಡು ಜನಪ್ರತಿನಿಧಿ ಆದ ಅದನ್ನು ಬೇತೆ ಬೇತೆ ಸಂಘ ಸಂಸ್ಥೆದ ನೇತೃತ್ವವನ್ನು ವಹಿಸೋನಂಚಿನ ಸಂಗತಿಲಿ ನಮ್ಮ ತೂಪ ಅಕ್ಲೆ ಮಾತೆರೆಗಳ ಬೆನ್ನೆಲುಬಾದ ಉಂತಿನಂಚಿನ ಒಂದು ಸಂಸ್ಥೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಯುವ ವೇದಿಕೆ ಅಂತ ಪನ್ಯರೆ ಅತ್ಯಂತ ಸಂತೋಷ ಪಡೆಪೆ ಐತ ನೇತೃತ್ವ ವಹಿಸೋನಾರು KT ಸುವರ್ಣರು ನಮ್ಮ ಮಾತೆರ್ನಲ ಈ ಬಾಗಡಿ ಏರ್ಪುರ ಆರ್ಥಿಕವಾದ ಗಟ್ಟಿ ಉಳ್ಳೇರ ಅಕ್ಲು ಪೂರೆಲ್ಲ KT ಸುವರ್ಣರ್ನ ಒಟ್ಟಿಗೆ ಉಂತೊಂದು ಸಮಾಜಡ್ ಕಸ್ಟಡಿಯರುಳ್ಳೇರು ಅಕ್ಲೆಗೆ ಸಹಕಾರ ಮಲ್ಪನಂಚಿನ ಒಂಜಿ ಮಲ್ಲ ಕೆಲಸಲೇನು ಈ ಬಾಗಡ್ ಮಲ್ತೊಂದು ಉಪ್ಪುನಂಚಿನ ಒಂಜಿ ಕೆಲಸ ಅವು ಸದಾ ಸಮಾಜಡ್ ಮಾತೆರೆಗಳ ಪ್ರೇರಣೆ ಕೊರಪನಂಚಿನ ಕೆಲಸ ಅಂದು ಈ ಸಂದರ್ಭಡ್ ಪನೊಂದು ಈ ಒಂಜಿ ಆಟಿದ ಕೂಟದ ಎಂದು ಬಾರಿ ಪೊರ್ಲುಡು ನಡಪಾಡಿಂದ ಈ ಸಂದರ್ಭಡ್ ಪನೊಂದು ಒಂಜಿ ಸಂಗತಿನ ಯಾನು ಈ ಸಂದರ್ಭಡ್ ಈ ಆರ್ಟಿಗೆ ಸಂಬಂಧಪಟ್ಟ ಹತ್ತುಂಡಲ ಬೇತೆ ಸಂಗತಿಲೆಗೆ ಉಲ್ಲೇಖ ಮಲ್ಪನಂಚಿನ ಒಂಜಿ ಸಂಗತಿಲೆ ನಾನು ಉಲ್ಲೇಖ ಮಲ್ಪೆರೆಚಿಸುವೆ ಇನ್ನು ನಮ್ಮ ಸಮಾಜಡ್ ಒಟ್ಟು ದೇಶಡ್ ಒಟ್ಟು ಸಂಗತಿಲೇನು ತೂನಾಗ ವಿಮರ್ಶೆ ಮಲ್ಪನಾಗ ಇನ್ನು ಎಲ್ಲೆಲ್ಲೇ ಜೋಕ್ಲೆಗ್ಲ ಮಲ್ಲಕ್ಲೆಗ್ಲ ಭಾರಿ ಮಲ್ಲ ಅಜಗಜಾಂತರ ವ್ಯತ್ಯಾಸ ತೋಜೊಂದು ಪುನಃ ನಮಗೆ ಸಮಾಜಡಿನಿ ತೋಜೊಂದುಂಡು ನೇಕ್ ಕಾರಣದಾದ ಪಂಡ ನಮ್ಮ ಮಾತೆರ್ಲ ಸಂಘಟನೆ ಮಲ್ಪ ಕಾರಣ ಎಲ್ಲೆಲ್ಲೇ ಜೋಕ್ಲೇನು 15-20 ವರ್ಷದ ಜೋಕ್ಲೇನು ನಮ್ಮೊಟ್ಟಿಗೆ ಸಂಘಟನೆ ಜೋಡಿಸಾವನುಜ ಆ ಕಾರಣಕ್ಕೋಸ್ಕರ ಅಕಲೆಗೆ ತೋಜುನ ಈ ಸೋಷಿಯಲ್ ಮೀಡಿಯಾದ ಎಂಜಿನ ತೋಜುಂಡ ಅವೇ ಸತ್ಯ ಅಂದು ಪಂಡದು ದುಂಬು ಪೋಂದು ಪುನಂಚಿನ ಸಂಗತಿಲು ದುಂಬು ಪೋಂದುಂಡು ಅಂಚಾದ ನಮ್ಮ ಸಮಾಜದ ಒಂಜಿ ರೀತಿಯ ಜಾಗೃತಿ ಕನಪುನಂಚಿನ ಅವಶ್ಯಕತೆ ಉಂಡು ಇನ್ನು ಸಮಾಜದ 15 ವರ್ಷದ 22 ವರ್ಷದ ಜೋಕ್ಲೇನು ವಿಶೇಷವಾದ ನಮ್ಮ ವಿಚಾರದ ಒಟ್ಟಿಗೆ ನಮ್ಮ ದುಂಬು ಈ ಆಟಿದ ಕೂಟ ದಾಯ ಮಲ್ತೊಂದುಲ್ಲ ಬಂಡ ಆಟಿ ಪನ್ಪನ ಸಂಗತಿ ಜೋಕ್ಲೆ ಗೊತ್ತಾವಡು ಪನ್ಪನ ಕಾರಣಕ್ಕೋಸ್ಕರ ಮಲ್ಪುನು ಇನ್ನು ಆಟಿಡ ಈ ನಮನೆ ದೊಂಬುಪ್ಪುನಾಗ ಖಂಡಿತವಾದ ಜೋಕುಲ್ಲಕೇನ ಮಕ್ಳಿಗೆ ಬೇಲೆಜ್ಜಿ ದುಂಬು ಬರ್ಸವೈತಿನ ಪಂಡದ ಇತ್ತೆ ವರ್ಷ ಅರ್ಪುಂಡ ಇತ್ತೆ ದುಂಬು ಬೆಲಕಾಯಿ ತಿಂತೇರು ಪಂಡದ ಇತ್ತೆಲ್ಲ ಬೆಲಕಾಯಿ ತಿನ್ ನೋಡೊಂದು ಪಂಡಾಯ್ಕೆ ಅರ್ಥೊಂಡ ಇನ್ನು ದುಂಬುದ ಕಾಲಡು ವರ್ಷಡು ವರನೇ ಕೋರಿದ ಕಜಿಪುತೀನಿ ರಾವಂದಿತ್ತೀನಿ ಅಷ್ಟಮಿದ ಮನದನಿ
ಇನಿ ನಿಮಿಷಕ್ಕಲ ಕೋರಿಕನ ಯಾರೇ ಹಾಕೊಂಡು ಅವಲ ಇಲ್ಲಲ್ಲಿ ಮಲ್ಪೊಡೊಂದು ಇಜ್ಜಿ ಆರ್ಡ್ರ್ ಮಲ್ತಂಡ ಬತ್ತದ ಇಲ್ಲಡೆ ಬರ್ಪುನು ಅಂಚಾದ ಪರಿಸ್ಥಿತಿ ಆನಿಗಲ ಇನಿಕಲ ವ್ಯತ್ಯಾಸ ಆತನು ಅಂಚಾದ ಇನಿತ ವಾಸ್ತವ ಸಂಗತಿನ ದುಂಬೆ ಎಂಚ ಬದುಕದಿರ ಅಂಚಿನ ಬದುಕದ ಬಗ್ಗೆ ಇನಿ ಜೋಕ್ಲೆಗೆ ಭಾರಿ ಮಲ್ಲ ಪ್ರಮಾಣಡು ಐತ ಬಗ್ಗೆ ನಮ್ಮ ವಿಷಯಲೇನು ಕೊರ್ಪುನಂಚಿನ ಸಂಗತಿ ಕೊರ್ಪುನಂಚಿನ ಮಸ್ತ್ ಅವಶ್ಯಕತೆ ಉಂಟು ಈ ದುಂಬುದ ದಿನಕ್ಲೆಡ್ ಸುವರ್ಣರೇ ಈ ಆಟಿಡೊಂಜಿ ಕೂಟ ಆನಗ ಇರು ಭಾರಿ ಪ್ರಯತ್ನ ಮಲ್ತದೆ ಮಾತರ್ನ ಇಲ್ಲಾರ್ದಲ್ಲ ಒಂಜಿ ನೂದು ಎಲ್ಲೆಲ್ಲೇ ಪ್ರಾಯದ ಜೋಕ್ಲೆ ನೇಕ ಕನಪುನಂಚಿನ ಪ್ರಯತ್ನ ಮಲ್ತಂದು ನಾನು ಮಾತ್ರ ದುಂಬುದ ದಿನಕ್ಲೆಡ್ ಆಟಿದ ಒಂಜಿ ಕೂಟ ಯಶಸ್ವಿ ಆಪುನೊಂದು ಯಾ ನಂಬುವೆ ದಯಪಂಡ ಇಜ್ಜಿಂದಾನ ಆಟಿನ ದುಂಬುಲ ತೂತಿನಕ್ಕಲು ನಮ್ಮ ಆಟಿನ ದೇವಕ್ಕೆಕ್ಕ ಇತ್ತೆಲ್ಲ ನಮ್ಮನೆ ಐನು ತೂಂಡುಂದಾಂಡ ಹೊಸ ಜನ್ರೇಷನ್ಗೆ ನಮ್ಮದಾದ ಸಂದೇಶ ಅಂತ ಪನ್ಪುನ ಲೆಕ್ಕಡು ಒಂದು ಖಾಲಿಯಾನ ಬ್ರಹ್ಮಶ್ರೀ ವೇದಿಕೆಗೆ ಮಾತ್ರ ಪನ್ಪುನತ್ತು ಪ್ರತಿ ಗಲ್ಲಿಡೆ ಪ್ರತಿ ಊರುಡು ಆನಗ ಎಲ್ಲೆಲ್ಲೇ ಜೋಕ್ಲೇನು ನಮ್ಮೊಟ್ಟಿಗೆ ಈ ಇಂಚಿತ್ತಿನ ಕಾರ್ಯಕ್ರಮ ಇನ್ವಾಲ್ವ್ ಮಲ್ತನ್ನ ಮಾತ್ರ ಆಟಿಡೊಂಜಿ ಕೂಟ ಆತನ ನಮ್ಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆದಪ್ಪು ಆತನ ಪ್ರತಿಯೊಂದು ಕಾರ್ಯಕ್ರಮ ಯಶಸ್ವಿ ಆಪುಂಡು ದೃಷ್ಟಿಡು ದುಂಬುದ ದಿನಕ್ಲೆಡ್ ಒಂಜಿ ಬದಲಾವಣೆ ಖಂಡಿತ ಬರೋಡು ಒಂದು ಈ ಸಂದರ್ಭದ ವಿನಂತಿ ಮಲ್ತೊಂದು ಅವಕಾಶ ಕೊರೋನಿಗ್ಲೆ ಮಾತೆರೆಗಳ ಧನ್ಯವಾದ ಸಲ್ಲಿಸೋದೇನ ಪಾತಿರಂತವೇ ಜೈ ಕರ್ನಾಟಕ ಮಾತೆರ್ಲ ಎಂಕ್ಲು ಉತ್ಸುಕರಾದುಲ್ಲ ದಯಪಂದ ಸುಮಲತಾ ಎನ್ ಸುವರ್ಣ ಮೇರೆ ನಮ್ಮ ಸಮಾಜದ ಒಂಜಿ ಮಲ್ಲ ಶಕ್ತಿಯಿಂದ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ಅಂಜನೆ ಮಹಿಳಾ ವೇದಿಕೆದ ಜಂಟಿ ಆಶ್ರಡಿ ನಡಪುನಂಚಿನ ಆಟಿದ ಒಂಜಿ ಕೂಟ ಈ ಕಾರ್ಯಕ್ರಮದ ಸಭಾಧ್ಯಕ್ಷರಾಯಿನ ಶ್ರೀಯುತ ಕೇಟಿಸುವಂಡ್ರೆ ನಮ್ಮ ಸಮಾಜದ ಪೆರ್ಮೆದ ರಾಜಕೀಯ ನಾಯಕರಾಯನ ಶ್ರೀಯುತ ಸತೀಶ್ ಕುಂಪಲ್ ಅವರೇ ವೇದಿಕೆ ಇಡ್ತಿನ ಎನ್ನ ಸಮಾಜದ ಪೂರ ಹಿರಿಯ ಗಣ್ಯ ವ್ಯಕ್ತಿಲೆ ಮೂಲು ಸೇರಿತಿನ ಎನ್ನ ಸಮಾಜದ ಬಂಧುಲೆ ನಮ್ಮ ಪೂರ ಸೇರ್ದ ಏನಿ ಒಂಜಿ ಸಮಾಜದ ಒಟ್ಟು ಸೇರ್ದ ಒಂಜಿ ಕಾರ್ಯಕ್ರಮಗೂ ಆಟದ ಒಂಜಿ ಕಾರ್ಯಕ್ರಮ ಇನ್ನು ಆಟದ ಕಾರ್ಯಕ್ರಮ ನಮ್ಮ ಆಟದ ವಿಷಯ ಎನ್ನೊಂದು ಪಿನಂಚಿನ ಕಾರ್ಯಕ್ರಮ 10 ಬಂದಿ ಆನೆ ಎನ್ನೊಂದುಲ್ಲ ಇನ್ನು ನಮ್ಮ ಸಂಘಟನೆಗೆ ಒಂಜಿ ಶಕ್ತಿ ಪೋಡಾಂಡ ಇಂಚಿನ ಒಂಜಿ ಕೂಟಲ್ ಪೋಡ ಅಪ್ಪನು ಬಂದು ಎನ್ನೊಂದುಲ್ಲ ಒಂಜಿ ಆಟದ ಕಾರ್ಯಕ್ರಮ ಮಲ್ತೊಂದು ಪುನಕೈತೆ ಇನಿಕೆ ಎಂಕುಲು ಅಖಿಲ ಭಾರತ ಬಿಲ್ಲವರ ಮಹಿಳಾ ಸಂಘ 25 ವರ್ಷ ಎಂಕುಲ ಒಂದೇ ಕಾರ್ಯಕ್ರಮ ಮಲ್ತೊಂದಿತ್ತ ಆಂಡ ಬದಲಾವಣೆಲ್ಲ ಬೋಡು ಪನ್ಪಿನ ಉದ್ದೇಶ ಇದು ಇನಿ ಎಂಕುಲು ಅವಿನೇ ಸಾಂಪ್ರದಾಯಿಕ ಆಹಾರೋತ್ಸವ ಮಲ್ತೊಂದಿಲ್ಲ ಅವಳು ಸೋಣ ತಿಂಗಳು ಮಲ್ತೊಂದಿಲ್ಲ ದಯಪನ್ನಗ ಆಟಿ ಸೋಣ ಪ್ರತಿ ಒಂಜಿ ನಮ್ಮ ಹಿರಿಯಕ್ಕಳು ಒಂಜಿ ಮಾತಿರ ಬಂತೀರು ಒಂದಿನಾಯಕು ರೋಗ ಇಜ್ಜಿ ಒಂಪಿನ ಗೊತ್ತಿತ್ತಿನಾಯಕು ರೋಗ ಇಜ್ಜಿ ಒಂದು ಊಟ ಬಲ್ಲವನಿಗೆ ರೋಗ ಇಲ್ಲ ಅಂತ ಹೇಳ್ತಾರೆ ಪನ್ಪಿನ ಪಾತ್ರ ಇರ್ತದೆ ಅವು ದಾಯಾಗ ನಮ್ಮ ಒಂಚೂರು ಯೋಚನೆ ಮಲ್ತೊಂದು ಪುನಗ ನಮ್ಮ ಹಿರಿಯಕ್ಕಳು ಎಂಚಿನ ಒಣಸು ಮಲ್ತೊಂತೀರು ದಾಯಾಗ ಅಕಲಿಗೆ ಇತ್ತಿನ ಜೋಕುಲಿಗೆ ಉಪ್ಪುನಂಚಿನ ಸೀಕಲು ಇತ್ತು ಜೀಪ್ ಅಂದ್ರೆ ನಮ್ಮ ತಿರ್ಗ ತೂನಾಗ ನಮ್ಮ ಹಿರಿಯಕ್ಕಳು ತಿಂತಿನಂಚಿನ ಆಹಾರವನ್ನು ನಮ್ಮಲವಂತತೆ ನೋಡು ನಮ್ಮ ಜೋಕುಲಿಗಳ ಆಯ್ತಾ ಅರಿವು ಮೂಡೋಡು ಪನ್ಪಿನ ಉದ್ದೇಶ ರೀತಿ ನಮ್ಮ ಈ ಕಾರ್ಯಕ್ರಮ ಮಲ್ತೊಂದಿಲ್ಲ ಇಂಚಿನ ಒಂದು ಕಾರ್ಯಕ್ರಮ ಸೇರಿನಾಗ ಈತು ಜನ ನಮ್ಮ ಒಟ್ಟು ಸೇರ್ದ ಈಜಿನ ಆಟಿದ ತಿಂಗಳು ನಮ್ಮ ಮಾತ ಸೇರೋನು ಭಾರಿ ಕಮ್ಮಿ ದೇಪನ ಕಾರ್ಯಕ್ರಮದ ಆಲ ಪೂಜಿ ಒಂಜಿ ಆಟಿ ಪನ್ಪಿನ ಒಂದು ಕಾರ್ಯಕ್ರಮಡು ಇಂಚಿನ ಸಂಘಟನೆ ಆನಗ ಅಲ್ಪ ಬಾಯಿಗೆ ಒಂದು ಉತ್ಸವದ ಕೆಲಸ ನಡ್ತೊಂದು ಇನ್ನು ನಾನು ಕಾಣೆ ಬಂದಾಗ ತೊಗೊಂದಿಲ್ಲ ಪುಣ್ಯನಕ್ಕಲೇನು ತೂನಾಗ ಪೂರ ವೇದಿಕೆ ಪಿರೋಡ್ ಇತ್ತಿರು ಕೆಲಸಲು ಮಲ್ತೊಂದಿತ್ತಿರು ಅಂಜನ ಕೆಲವರು ಇಲ್ಲ ಅಟಿಲು ಮಲ್ತೊಂದು ಕನ್ಪಿನ ಉತ್ಸವ ಹೊಡಿತಿರು ಒಂದು ಪೂರ ಕೆಲವೊಂದು ಶಕ್ತಿನ ತೋಜವನಂಚಿನ ಒಂಜಿ ಸಮಯ ಒಂದು ಏನು ಈ ಕಾರ್ಯಕ್ರಮ ಬರೋಂಗ ಕೇಟಿಸುವಂಡು ಹಿಂಗೆ ಒಂಜೆ ಪಾತ್ರ ಬಂದಿರು ಸುಮಲತಕ್ಕ ಈರು ಪುರುಷರ ವಿಷಯ ಹೆಚ್ಚು ಪೋಡ್ತಿದ್ದೆ ಅವನ್ನ ಪೂರ ನಾಯಕರ ನಕಲು ನೆಟ ಒಳ್ಳೆಯರು ಆನೆಕಲ್ಲ ಮಹಿಳಾ ಸಂಘದ ಕಲೆ ಪುಣ್ಯ ನಕಲು ವಿಷಯ ಒಂಚೂರು ಪಾತಿರಲಿ ಬಂದು ಅಂದು 25 ವರ್ಷದ ಮಹಿಳಾ ಸಂಘಟನೆ ಮಲ್ತೊಂದು ಪೋನಾಗ ತೂತಿನ ಆ 25 ವರ್ಷದ ದುಂಬುದ ಮಹಿಳೆಯರಿಗಳ ಇನಿಕಲ ಮಹಿಳೆಯರಿಗಳ ಮಸ್ತು ವ್ಯತ್ಯಾಸ ಉಂಟು ಅದಾಗ ನಂಗೆ ಬೋಡಿತನು ನಮ್ಮ ಪುಂಜೊಕ್ಕಲು ವಿದ್ಯಾಭ್ಯಾಸ ಕೊರಡು ಅಕಲಿನ ಆರ್ಥಿಕ ವರ್ತ ಶಕ್ತಿ ಇರ್ತಾರೆ ಅದು ಮಲ್ತೊಂದು ಪೊಡು ಅಕಲ ಸಮಾಜೋಡು ಆಣಿಲ್ಲ ಪೊಣ್ಣುಲ್ಲ ಒಂಜೇ ಲಕ್ಕ ಮಿತ್ತು ಬರಡು ಪನ್ಪಿನ ಉದ್ದೇಶ ಅದಾಗ 25 ವರ್ಷ ತುಂಬಿತ್ತನು ಇನ್ನೇ ನಂಗೆ ಗೊತ್ತು ನಮ್ಮ ಇಲ್ಲರ್ತಿನ ಪ್ರತಿ ಒಂಜಿ ಪೊಂಜೋಲ್ಲ ನಮ್ಮ ಪೊಂಜೊಕ್ಕಲಿಗಳ ಆಂಜೊಕ್ಕಲಿಗೆ ಒಂಜೇ ರೀತಿಯ ವಿದ್ಯಾಭ್ಯಾಸ ಕೊರೊಂದಿಲ್ಲ ಆಂಡ ವಿದ್ಯಾಭ್ಯಾಸ ನಮ್ಮ ಒಟ್ಟಿಗೆ ಅವನುಂಡು ನಮ್ಮ ಪೊಂಜೋಕಲ ಮಂಡೇಡ್ಲ ಪಾಡೊಂದಿಲ್ಲ ನಿನ್ನ ಕಾರ್ಯ ಮಿತ್ತ ಈ ಗಟ್ಟಿ ಉಂತುಲ್ಲ ಸಮಾಜೋಡು ಎಂಚಿನ ಭಂಗ ಬತ್ತುಂಡಲ್ಲ ಎಂಚಿನ ಪರಿಸ್ಥಿತಿ ಇಲ್ಲ ಈ ಪಿರತಿರ್ಗು ತೂವರ ಬಲ್ಲಿ ನಿಕ್ಕ ಅಪ್ಪಮ್ಮನಕ್ಕಳು ವಿದ್ಯೆ ಕೊಡ್ತೀರು ಆ ವಿದ್ಯೆಡೆ ಈ ನಿನ್ನ ದುಂಬದ ಜೀವನಲ್ಲ ನಿಕ್ಕ ನಡಪರ ಶಕ್ತಿ ಉಂಡು ಪನ್ಪಿನ ನಮ್ಮ ತೆರೆದು ಕೊಡೊಂದಿಲ್ಲ ನಮ್ಮ ಜೋಕ್ಲಿಗೆ ಆಯ್ತ ಜೊತೆ ಇತ್ತ 25 ವರ್ಷಕ್ಕೆ ಎದುರು ಬಂದಾಗ ಭಾರಿ ನಮ್ಮ ಪುಂಜೋಕಲ ನೆಟ್ಟು ಬದಲಾವಣೆ ಏನಂತ ಒಂದಿಲ್ಲ
ಸಂಘಟನೆ ಬೋರ್ಡು ಖಂಡಿತ ನಂಗೆ ಸಂಘಟನೆ ಬೋರ್ಡು ಎಂಚಿನ ಸಂಘಟನೆ ಬೋರ್ಡು ಇನಿಕ್ಕೆ ನಂಗೆ ಸಂಘಟನೆ ಬೋರ್ಡು ಆರ್ಥಿಕ ಶಕ್ತಿ ಬರ್ಪಿನಂಚಿನ ನಮ್ಮ ಆತ್ಮವಿಶ್ವಾಸನ ಹೆಚ್ಚಿಸಿನಂಚಿನ ಸಂಘಟನೆ ಬೋರ್ಡು ನಂಗೆ ಸಂಘಟನೆ ಪ್ರತಿ ಒಂಜಿ ಮಹಿಳೆಯರಿಗೆಲ್ಲ ಒಂಜಿ ಬ್ಯಾಂಕ್ ಬೋದು ಏನ ಅಕೌಂಟ್ ಓಪನ್ ಮಾಡ್ತದೆ ಒಂಜಿ ಎಂಕ್ ಒಂಜಿ ಪುರುಷ ಶಕ್ತಿ ಇಜ್ಜಿ ಪನ್ನಗ ಇಲ್ಲದ ಅಣ್ಯೋ ನಕಲದೆ ಅಪ್ಪನ ಪರಿಸ್ಥಿತಿ ನಂಗೆ ಗೊತ್ತುಜ್ಜಿ ನಮ್ಮ ಪೊಣ್ಯೋ ನಕಲು ಕೆಲವು ಸಲ ಎದುರಿಸ ಸಮಸ್ಯೆలను ತುಪ್ಪ ದಾಲ ವಿಷಯ ಗೊತ್ತುಪ್ಪ ಅಂದ ಒಂಜಿ ಸಿಂಗಲ್ ಆಯರ್ ಹಾಕಲು ಅದಕ್ಕೆ ಹಾಕಲು ಎದುರಿಸಿನಂಚಿನ ಸಮಸ್ಯೆಲು ಒಂಜಿ ಬ್ಯಾಂಕ್ ಹೋದು ಗೊತ್ತುಪ್ಪುಜಿ ಒಂಜಿ ಅಂಗಡಿ ಹೋದು ಗೊತ್ತುಪ್ಪುಜಿ ಪ್ರತಿ ಒಂಜಿ ಇಲ್ಲದ ಅಕಲ ಕಡೆನಕಲು ಕಂತು ಕೊಡ್ದು ಅಕ್ಕಳು ಈತು ಸ್ವಾವಲಂಬಿ ಆದ ಉಪ್ಪೇರಿಗೆ ಅಕಲ ಅಡ್ಞೋ ನಕಲೆ ಮಿತ್ತು ಬನ್ನಾಗ ಅಕಲಿಗೆ ಪರಿಸ್ಥಿತಿ ಬಂದಾಗ ಅವನಿಗೆ ಎದುರಿಸೋಂಚಿನ ಶಕ್ತಿ ಪೂಜಿ ಅಥವಾ ಜೋಕುಲು ಎಲ್ಲಿ ಎತ್ತಂಡ ಆ ಜೋಕುಲು ಎಂಚ ಮಿತ್ತು ಕನ್ಪಿನಂಚಿನ ಶಕ್ತಿ ಅಕಲಿಗೆ ಗೊತ್ತು ಪೂಜಿ ಅವೇ ನಮ್ಮ ಸುರೂಟ ಆದ ನಮ್ಮ ಪ್ರತಿ ಒಂಜಿ ಪೊಂಜೋಕುಲೆಗಲ ಅಕಲ ಕಾರ್ದ ಮಿತ್ತು ಉಂತುದು ಎಂಚಿನ ಪರಿಸ್ಥಿತಿ ಬತ್ತುಂಡಲ್ಲ ಅವೇನ ಯಾನು ಎದುರಿಸಾದ ಎನ್ನ ಜೋಕುಲಿನ ಯಾನು ತಾಂಕುವೆ ಪನ್ಪಿನಂಚಿನ ಒಂಜಿ ಆತ್ಮಶಕ್ತಿ ಬೋಡು ನೆತ್ತ ವಿಷಯ ಬಂದಾಗ ಕುಟುಂಬದ ವಿಷಯ ಬರೋಡು ಅಪ್ಪನಿಗೆ ಖಂಡಿತವಾದ ಯಾನು ಏಪಲ ಬಂಡು ಸುರವುಟು ಸಮಾಜ ಎಂಚಿನಲ್ಲ ಸೆಕೆಂಡ್ರಿ ಫಸ್ಟ್ ನಮ್ಮ ಇಲ್ಲು ನಮ್ಮ ಜೋಕುಲು ನಮ್ಮ ಮಾಮಿ ತಮ್ಮಲೆ ನಮ್ಮ ಕಣನಕಲು ನಮ್ಮ ಕಣನೆ ಬಕ್ಕ ನಮ್ಮ ಕುಟುಂಬದಕ್ಕಲು ಬಕ್ಕ ನಮ್ಮ ಸಮಾಜ ಬರ್ಪುಡು ನಮ್ಮ ಇಲ್ಲರ ನಮ್ಮ ಮುರಿತದು ನಮ್ಮ ಸಮಾಜದ ಎದುರು ಬತ್ತನದ ಅಲ್ಲ ಪ್ರಯೋಜನ ಪನ್ಪಿನ ಭಾವನೆ ಎನ್ನ ಸುರೂಟ್ ನಮ್ಮ ಇಲ್ಲನ್ನು ಗಟ್ಟಿ ಮಲ್ಪುಗ ನಮ್ಮ ಜೋಕ್ಲಿನ ಗಟ್ಟಿ ಮಲ್ಪುಗ ನಮ್ಮ ಸಿಸ್ಟರಿನ ನಮ್ಮ ಮೈತಿನಿ ನಮ್ಮಲ್ಲಿ ಎಡಿತಿನ ನಮ್ಮ ಮಾಮಿ ತಮ್ಮಲೆ ಮಕ್ಕಳಿನ ಪೂರ ಒಟ್ಟು ಸೇರಿದ ಗಟ್ಟಿ ಮಲ್ಪುಗ ಅಲ್ಪ ನಮ್ಮ ಸಂಘಟನೆ ಕೊಟ್ಟು ಸೇರಿಸಾಗ ಆ ಸಂಘಟನೆ ಗಟ್ಟಿ ಆಯ್ಬೇಕು ನಮ್ಮ ಸಮಾಜ ಜಪ್ಪುಗ ಸಮಾಜದ ಸಂಘಟನೆ ಮಲ್ತಂದು ಪೋಯಿ ಒಂದು ಪಾತ್ರನು ಯಾನು ಏಪಲ ಬಂದ್ರಂಡು ಅಂಚನೆ ದೇವರ ಮಹಿಳೆಯರಿಗೆ ನಂಗೆ ಮಾತ್ರ ಗೊತ್ತು ನಂಗೆ ಮಸ್ತ್ ಶಕ್ತಿ ಕೊಡ್ತೀರಿ ನಂಗೆ ಕೊಂಚ ಮಲ್ಲ ಕೊಡುಗೆ ಬಂದಾಗ ನಮ್ಮ ಇಲ್ಲದ ಜನಕ್ಕಿನ ಒಟ್ಟು ಸೇರಿಸೋ ಶಕ್ತಿ ತಾಳ್ಮೆ ನಂಗೆ ಒಂದು ದೇವ್ರಿಗೆ ಕೊಡ್ತೀನಿ ಅಂಚಿನ ಗಿಫ್ಟ್ ಯಾನು ಏಪಲ ಬಂಡು ನಮ್ಮ ಸೌಂದರ್ಯ ಎಪ್ಪುನು ನಮ್ಮ ಇಲ್ಲಡತಿಪ್ಪುನ ನಮ್ಮ ತೆಲಿಕೆಲು ನಮ್ಮ ಸಮಾಜ ನಮ್ಮ ಒಟ್ಟು ಮಲ್ಪುನಂಚಿನ ಶಕ್ತಿ ನಮ್ಮ ಜೋಕುಲೇನು ಎಡ್ಡೆ ಸಾದಿರ ಕನ್ಪಿನಂಚಿನ ಶಕ್ತಿ ಒಂದು ಪೂರ ನಂಗೆ ದೇವರು ಕೊಡ್ತೀನಿ ಆಭರಣ ಯಾನು ಏಪಲ ಬಂಡ್ರಂಡು ಬಂಗಾರ ಗಿಂಗಾರ ಪೂರ ಸೆಕೆಂಡ್ರಿ ಬರ್ಪುಂಡು ನಮ್ಮ ಇಲ್ಲನ ಒಟ್ಟು ಮಲ್ಪ ಗಟ್ಟಿಡ್ ಪತ್ತದೀಪಿನಂಚಿನ ಶಕ್ತಿ ಅವು ನಮ್ಮ ಪೊರ್ಂಜೊಲೆ ಕೊಡ್ತೀನಂಚಿನ ಶಕ್ತಿ ಆ ಶಕ್ತಿ ನಮ್ಮ ಯೂಸ್ ಮಲ್ಪುಗ ಆ ಶಕ್ತಿನ ಯೂಸ್ ಮಲ್ತದೆ ನಮ್ಮ ಇಲ್ಲನು ಒಟ್ಟು ಮಲ್ತದೆ ಅಂಚನೆ ನಮ್ಮ ಸಮಾಜನ ಸಂಘಟನೆ ಮಲ್ತದೆ ನಮ್ಮ ಇನಿ ಒಂದು ನಿಕುಲು ಯುವ ವೇದಿಕೆ ಮಹಿಳಾ ಘಟಕದ ನಿಂಗುಲು ಉಲ್ಲಾರ ನಿಕಲಿಗೆ ನಿಕಲು ಪೂರ ನಿಂಗೆ ಗೊತ್ತು ಮಸ್ತ್ ಜನ ಕೆಲಸ ಮಲ್ತೊಂದುಲ್ಲಾರ ಮಸ್ತ್ ಜನ ಜಾಬ್ ಉಲ್ಲಾರ ನಮ್ಮ ಪೂರ ಸಂಘಟನೆಯನ್ನು ಒಟ್ಟು ಮಲ್ತೊಂದುಲ್ಲ ಆಂಡ ಪುಡಾತು ಸಂಘಟನೆ ಬೋರ್ಡು ಬಂದಾಂಡ ದ್ಯಾಪನಿಗೆ ಎಂಕಲಿಗೆ ಒಂದು ಅನುಭವ ಪನ್ಪಿನಿ ಎಂಕುಲು ಅಖಿಲ ಭಾರತ ಬಿಲ್ಲವರ ಮಹಿಳಾ ಸಂಘದ ಒಂದು ವಿಭಾಗ ಆದಿತ್ತ ಮಹಿಳಾ ಸಂಘ ಆಂಡ ಇನಿ ಎಂಕುಲು ಮಹಿಳಾ ಆಯ್ತ ವಿಭಾಗ ಕೊಡ್ತು ಪಿದೈ ಬರ್ತದೆ ಮಹಿಳಾ ಸಂಘ ಕಟ್ಟಿಯ ಇನ್ನು ಮಹಿಳಾ ಸಂಘಟ ಹೆಂಚಿನ ಕೆಲಸ ಮಲ್ತಾ ಇನ್ನು ಜಗತ್ತಾದಂತೆ ಎಂಗಳಿಗೆ ಮಹಿಳಾ ಸಂಘದ ಕಲೆ ಎಂಗಳಿಗೆ ತಿರ್ಗೋಲಿ ದೇಪನ ಎಂಗಳ ಆತ್ಮಶಕ್ತಿ ಉಂಡು ಇನಿ ಎಂಗಳಿಗೆ ಏರಲ್ಲ ಅರ್ಞ ಒಂದು ಮಲ್ಪ ಅಂದ ಇಡೀ ಜಗತ್ತಿಡು ಓಲ್ಪುರು ನಮ್ಮ ಸಮಾಜದ ಮಹಿಳೆಯರು ಇಲ್ಲರ ಹಂಗ ಅವನ ಸಂಘಟನೆ ಮಲ್ತೊಂಬರ ಪಿನಂಚಿನ ಶಕ್ತಿ ಎಂಕಲ್ಡ ಉಂಟು ದೇಪನ ಆತ್ ಕೆಲಸ ಮಲ್ತ ಎಂಗಳು ಮಹಿಳಾ ಸಂಘಟನೆ ಮಲ್ಪೋಡು ಬಂದಾಂಡ ಖಾಲಿ ಕೊಡ್ಡಾದ ಊರಿಗೆ ಮಾತ್ರ ಸೀಮಿತ ಆದಿತ್ತು ದೇಶ ವಿದೇಶ ಪೂರ ಪೋದು ಮಹಿಳಾ ಸಂಘಟನೆ ಮಲ್ತೊಂಬತ್ತ ಅಂಚಿನ ಶಕ್ತಿ ಉಪ್ಪುನ ನಮ್ಮ ಮಹಿಳಾ ಸಂಘಟನೆ ಮಲ್ತೊಂಪೋನಕ್ಕಿದೆ ನಿಕ್ಕುಲು ಯಾನು ಎಕಡೆ ಮೆರಡ ನಮ್ಮ ಕೆಟ್ಸ್ ವರ್ಣರ್ ವಿಶೇಷ ಬಂಡೆ ನಿಕ್ಕುಲ್ ನಿಕ್ಕಲ್ಲನೇ ಒಂಜಿ ಸ್ವಸಹಾಯ ಸಂಘವನ್ನು ಕಟ್ಟಲೆ ಅನ್ನ ನಿಕ ಆಟಗಾರ ಪಂಡ್ರೆ ನಿಕಡೆ ಫಂಡ್ ಉಂಡು ಅಂದು ಖಂಡಿತ ಉಂಡು ಸಹೋದರ ನಕಲೊಟ್ಟು ಸೇರಿದು ನಿಕುಲ ಫಂಡ್ ಉಂಡು ನಿಕಡೆ ಪೂರ ಉಂಡು ಆಂಡ ನಿಕ್ಕಲನೇ ಸ್ವಸಹಾಯ ಗುಂಪುಲು ಸೇರಿಸಾಲೆ ನಿಕ್ಕಲನೇ ಒಂದು ಮಹಿಳಾ ಒಂದು ಆರ್ಥಿಕ ಸಂಸ್ಥೆ ಸ್ಥಾಪನೆ ಮಲ್ಪುಲೆ ಇದು ಎಂಕುಲು 1 ಲಕ್ಷ ಪ್ರತಿ ಮೀಟಿಂಗ್ 1 ಲಕ್ಷದ ಎಂಕಲೆಟ್ ಸಾಧಾರಣ ಮೂಜರ 4 ಲಕ್ಷ ಮುಟ್ಟ 5% ಬಡ್ಜೆಟ್ ಎಂಕುಲು ಸ್ವಸಹಾಯ ಸಂಘದ ಮೆಂಬರ್ನಕಲೆ ಲೋನ್ ಕೊರ್ಪ ಅವು ಶಕ್ತಿ ಎಂಗಲ ಎಂಚ ಬತ್ತುಂಡು ನಮ್ಮನೆ ಸ್ವಸಹಾಯ ಗುಂಪುಲು ಇರ್ತದೆ ಐಟು ನಮ್ಮ ಮಹಿಳಾ ಸಂಘಟನೆ ಒಂಜಿ ಪೈಸೆ ನಮ್ಮ ಪೂಜೆ ಐಟು ಐತೆ ಅವು ಟರ್ನ್ ಓವರ್ ಒಂದು ಇನ್ನಿಕ ಪ್ರತಿ ಒಂಜಿ ಪೊಣ್ಯೋನ ಕಳ್ಡ 3-4 ಲಕ್ಷದ ಅತ್ತಕಡೆ ಫಂಡ್ ಉಂಡು ಅಲ್ಪ ಅಕಲೆಗೆ ಡಿವಿಡೆಂಟ್ ಅಕಲಿಗೆ ಪ್ರತಿ ವರ್ಷ ಆಕಲು ಕಠಿಣ ಹಿಡ್ದು ಹೆಚ್ಚು ಡಿವಿಡೆಂಟ್ ತಿಕ್ಕೊಂಡು ಅಲ್ಪ ಪ್ರತಿ ವರ್ಷ ಒಂಜಿ ಆರ್ಥಿಕ ಸ್ವಾವಲಂಬನೆ ನಡೆದು ಒಂಜಿ ಸಮಯ ಆಡು 25 ವರ್ಷಕ್ಕೆ 23 ವರ್ಷ ಪಿರ ತಿರುಗುತ್ತೂನಾಗ ಇಂಕಲ್ ಭಾರಿ ಜನ ನಮ್ಮ ಮಹಿಳೆಯರು ಮಸ್ತ್ ಬಂಗ ಹೊಡಿತಿನ ಮಹಿಳೆಯರ ಎಂಕುಲ್ತೂತ ಓವು ಕೆಲಸ ಮಲ್ಪುನ ಎತ್ತೊತ್ತು ಬಂಗ ಬುಡ್ಪಿನ ಮಹಿಳೆಯರನ್ನ ಎಂಕುಲ್ತೂತ ಆಂಡ ಇನಿ ಮಹಿಳಾ ಸಂಘಟನೆ ಒಂಜಿ ಆಯಿ ಬೊಕ್ಕ ಎಂಕಲ್ ತರದಿರ್ತು ಎಂಗಳು ಪನೋಲಿ ಎಂಕಲೆಟ್ಟು ಅಂಚಿನ ಬಂಗದ ಪುಣ್ಯ ಅನುಕೂಲ ಏರ್ಲಜ್ಜರಿನಿ
ದಾಪನ ಅಕಲು ಸ್ವಸಹಾಯದ ಕಾಸನ್ನು ಪತ್ತೊಂಡು ಒವ್ವಾಣ ಒಂಜಿ ಕೆಲಸ ಮಲ್ತೊಂದು ಪೋಯರು ಒಂಜಿ ಅಕಲ ಇಂಡಸ್ಟ್ರಿ ಮಲ್ತೊಂದು ಪೋಯರು ಅವು ಊತ್ಪತ್ತಿ ದಾವಡು ಬತ್ತಿ ದಾವಡು ಫಿನಾಯಿಲ್ ದಾವಡು ಅಥವಾ ಬೇತೆ ಬೇತೆ ನಮ್ಮಂದ ಇನಿ ಮಾತ ಪೊಡ್ñೋನ ಅಕಲು ಎಂಕಲ್ ನೆಟ್ಟಿತ್ತಿನ ಅಕಲು ಮಾತೆಲ್ಲ ಅಕಲ ಅಕಲ ಆರ್ಥಿಕವಾದ ಅಕಲು ಗಟ್ಟಿ ಉಂಟು ಉಳ್ಳೇರು ಪ್ರತಿ ಒಂಜಿ ಪೊಡ್ñೋನ ಅಕಲ ಆಯಿತು ಜೊತೆ ಜೊತೆ ಇಟ್ಟು ಆರ್ಥಿಕವಾದ ಅಕಲು ಗಟ್ಟಿ ದೊಟ್ಟು ಕೊಟ್ಟು ನಂಗೆ ನಿಕಲಿ ಗೊತ್ತು ನಮ್ಮಲ್ಲೇ ಬ್ಯಾಂಕ್ ಕಟ್ಟಿಯ ಇನ್ನು ಮಹಿಳಾ ಬ್ಯಾಂಕ್ ಉಂಟು ನಮ್ಮ ಮಹಿಳೆಯರನ್ನ ಐಟ್ ನಿಕಲು ಎನ್ನಾರು ಆಯ್ತು ಸಿಬ್ಬಂದಿಲ್ಪುರ ಏರು ಬಂದು ಪ್ರತಿ ಊರಿನ ನಮ್ಮ ಸಮಾಜಗಳು ಏರೆಗೆ ಯಾನು ಎಕಡೆ ಪಂಡೆ ಜೀವನದ ಬದಲಾವಣೆ ಆನಾಗ ಕೆಲವು ಸಲ ಸಿಂಗಲ್ ಆದ ಬೋರ್ಡ ಅಕಲಿಗೆ ಜೋಕುಲಿನ ತಾಂಕರ ಸಾಧ್ಯ ಪಂದಿನಂಚಿನ ಆ ಜೋಕುಲಿ ಆ ಪುಂಜೋಕುಲಿಗೆ ಎಂಕಲ ಬ್ಯಾಂಕ್ ಕೆಲಸ ಕೊಡ್ತದೆ ದಾಲ ನಾಲೆಜ್ ಇತ್ತಿಜ್ಜಿ ಭಾರಿ ಬಂಗದ ಪರಿಸ್ಥಿತಿ ಅಕಲ್ಲ ಇಲ್ಲಡ ಅಕಲು ಅಕಲ ಕಣನ ಅಕಲು ತೀರ್ಪೋಯಿನಂಚಿನ ಪರಿಸ್ಥಿತಿ ರಡ್ಡಡು ಎಲ್ಲೆಲ್ಲೆ ಜೋಕುಲು ಇಂಚಿನ ಜೋಕುಲೇನು ಅಕಲು ನಮ್ಮ ನೆಕ್ಕ ಬತ್ತದ ಸಂಘಟನೆ ಬತ್ತದ ಬುಲ್ತಿನಾದಾಗ ಸುರುಟು ಕೆಲಸ ಮಾಡ್ತೀನಿ ಅಕಲ ಕೆಲಸ ಕೊರ್ರಿ ಕೆಲಸ ಕೊಡ್ದು ಅವಳು ಬ್ಯಾಂಕ್ ನಿಕಲು ಎನ್ನಾರು ಬ್ಯಾಂಕ್ ದಾಲ ನಾಲೆಜ್ ಉಪ್ಪಂದಿನ ಅಕಲೆ ಎಂಚ ಕೆಲಸ ಕೊರಿಯಾರ ಅಂದು ಅಕಲೆ ಕಲ್ಪಾಡಾಂಡು ಎಂಕಲಿಗೆ ಬ್ಯಾಂಕ್ ಡೆಬಿಟ್ ಆ್ಯಂಡ್ ಕ್ರೆಡಿಟ್ ಎಂಚಿನ ಪನ್ಪಿನೇ ಸುರುಟು ಕಲ್ಪಾಡಾಂಡು ಕಲ್ಪಾಯಿನ ದಯಾಪನ್ನಾಗ ನಮ್ಮ ಸಮಾಜದ ಪೊಣ್ಣುಲು ಮಿತ್ತು ಬರೋರು ದಯಾಪನ್ನ ಅಕಲೆ ಕೆಲಸದ ಅಗತ್ಯ ಉಂಡು ಇನ್ನಿಕ್ಕೆ ಎಂಕಡ 20 ಜನ ಪೊಣ್ಣುಳು ಇತ್ತಾಡ ಪೂರ ಬಂಗೊಡಿತಿನ ಪುಂಜೋಕುಲು ಹೆಚ್ಚಿನಕುಲು ಪೂರ ಬಂಗೊಡಿತದ ಅಕಲೆ ಆ ಕೆಲಸದ ಅಗತ್ಯ ಎತ್ತಿನ ಪುಂಜೋಕುಲು ಮಾತ್ರ ಎಂಗಳು ಕೆಲಸ ಕೊರೊಂದಿಲ್ಲ ಇಂಚಿನ ಒಂದು ಕೆಲಸ ನಿಕಲೆಲ್ಲ ಮಲ್ಪರ ಸಾಧ್ಯ ಉಂಡು ಖಂಡಿತವಾದ ನಿಕಡ ಸಾಧ್ಯ ಉಂಡು ದ್ಯಾಪಣ ಹೆಂಗೆ ಗೊತ್ತು ಮಸ್ತು ಜನ ನೆಟ್ಟು ಕೆಲಸ ಮಲ್ಪನಕುಲ್ಲಾರು ನಿಕ್ಕಲನೇ ಒಂದು ಆರ್ಥಿಕ ಸಂಸ್ಥೆ ನಿಕಲ ಏರಿಯಾಡು ಏರು ಪೊಣ್ಣೋಕುಲು ಬಂಗೊಡಲ್ಲೇರು ಅಕಲಿಗೆ ಒಂಜಿ ಶಕ್ತಿ ಅದು ಉಂಟು ನಂಚಿನ ಶಕ್ತಿ ನಿಕಲ್ಡ ಉಂಡು ಅವಿನ ನಿಕಲು ಯೂಸ್ ಮಲ್ಪುಲೆ ಅವಿನ ಯೂಸ್ ಮಲ್ತದೆ ಈ ಉಳ್ಳಾಳ ತೊಕ್ಕೊಟ್ಟದ ಏರಿಯಾಡು 600 ನೆಟ್ ಮಸ್ತ್ ಸಂಘങ്ങളുಲ್ಲ ಅಕಲನೆ ಕಾರ್ಯಕ್ರಮಗಳು ಉಂಡು ಸಂಘಗಳು ಬರೀನೇ ಬರ್ಪೂಜಿ ನೆಟ್ಟು ಈತ ಎಂಕಲ ಸಂಗೋಡು ಎಂಕಲ ಆರು ದೇವಕ್ಕೆ ಉಳ್ಳಾಲ್ ಆರು ಎಂಕಲ ಸಂಘದ ಉಪಾಧ್ಯಕ್ಷರು ಎಂಕಲ ಸಂಘಟನೆದ ಬೇತೆ ಕಡೆ ಇರ್ತದೆ ಎಂಕಲ್ ನೆಟ್ಟು ಖಾಲಿ ಕುಡ್ಲದ ಏರಿಯಾದ ಪುಣ್ಯ ನಕಲು ಅತ್ತೇ ಎತ್ತು ಒಲ್ತೊಲ್ತ ಕಡ್ರತ ಪುಣ್ಯ ನಕಲು ಎಂಕಲ ಮಹಿಳಾ ಸಂಘದ ಸದಸ್ಯರ ನಕಲು KT ಸುವರ್ಣ ಮಿಸ್ಸಸ್ ಉಳ್ಳೇರು ಆರ್ಲ ಎಂಕಲ ಮಹಿಳೆ ಎಂಕಲ ಹೆಮ್ಮೆಡು ಮನ್ಪ ಮಹಿಳಾ ಸಂಘದ ಸದಸ್ಯರು ಆರ್ಲ ಒಂಜಿ ಅಂಚೆ ಬೇತೆ ಕಡೆತ ಸದಸ್ಯರ ನಕಲು ಎಂಕಡಲ್ಲ ಅಂಚನೆ ನಿಕ್ಕಲ್ನಡ್ಲ ಸಂಘಟನೆ ಮಲ್ಪುನ ಏರಿಯಾಗ ಸೀಮಿತವಾದ ಪೊಡ್ಚಿ ನಿಕಲು ಏರಿಯವ್ರದ್ದು ಬುರ್ದು ಪಿದಯ ಬಲೆ ಒಲ್ಪ ಏರಿಗೆ ಅಗತ್ಯ ಉಂಡು ಪೊಣ್ಯೋನಕಲೆ ಅಕಲೆ ಪೂರ ಒಟ್ಟು ಸೇರ್ಸಾಲೆ ನಿಕ್ಕಲನೇ ಒಂದು ಪೊಣ್ಯೋನಕಲ ಗುಂಪು ಮಲ್ತದೆ ನಿಕ್ಕಲನೇ ಸ್ವಸಹಾಯ ಗುಂಪು ಸ್ಟಾರ್ಟ್ ಮಲ್ಪಲೆ ನಿಕ್ಕಲನೇ ಪೊಣ್ಯೋನಕಲೆ ಕೆಲಸ ಕೊರ್ಪಿನಂಚಿನ ಒಂಜಿ ಕೆಲಸವನ್ನು ಮಲ್ತಂಪೋಲೆ ಅದ ಮಾತ್ರ ಒಂದು ಅರ್ಥ ಉಂಡು ನಮ್ಮ ಪೊಣ್ಯೋನಕಲೆಗೆ ಸಂಘಟನೆ ಪನ್ಪಿನಿಕ್ ಒಂದು ಪಾತ್ರ ಕುಡೋರು ಒತ್ತರು ಬಂದು ನಮ್ಮ ಇಲ್ಲನ ವರ್ಪವನ ಕೆಲಸ ನಮ್ಮ ಮಲ್ಪುಗ ನಮ್ಮ ಸಮಾಜನ ವರ್ಪವನ ಕೆಲಸ ನಮ್ಮ ಮಲ್ಪುಗ ಪನೊಂದು ಇನ್ನು ನಿಕ್ಕಲು ಪೂರ ಗೊತ್ತುಂಟು ಮಾತಿರಲ್ಲ ದ್ಯಾಬನೆ ನಮ್ಮಲ್ಲಿ ಮಲ್ಪನ ಆಟದ ಕಾರ್ಯಕ್ರಮ ಇಲ್ಲ ಭಾರಿ ಕೆಲಸ ಪುಲ್ಲಕಾಂಡ 5 ಗಂಟೆ ಹಾಕಿದ್ದು ಯಾನು ಗಟ್ಟಿ ಮಲ್ತೆ ಯಾನು ಪತ್ರ ಅಡ್ಡೆ ಮಲ್ತೆ ಯಾನು ಅವು ಮಲ್ತೆ ಒಂದು ಮಲ್ಪನ ಪುಣ್ಯ ನಕಲು ಪೂರ ನಿಕ್ಕಲು ಮಲ್ತವೆ ಇದು ನಕಲು ಉಪ್ಪಾರು ನೆಟ್ಟೆ ನಿಕ್ಕಲ ಶ್ರಮಗೂ ಏನು ನಿಜವಾದ ಅಪ್ರಿಷಿಯೇಟ್ ಮಲ್ಪವೆ ಕುಡಲ ಆತ ನಂಗೆ ಶಕ್ತಿ ಕೊರಡು ದೇವರು ನಮ್ಮ ಸಮಾಜನ ಕಟ್ಟು ನಂಚಿನ ಶಕ್ತಿ ನಂಗೆ ಕೊರಡು ಬಂದು ಪನೊಂದು ಎನ್ನ ಪಾತ್ರ ಮುಗಿತಂದಿಲ್ಲ ಅಂದನೇಳು ನನಗೆ ಧನ್ಯವಾದಗಳು ಅವಲಕ್ಕನೆ ನಿಖಲ್ ಮಾತೆಲ್ಲ ಗ್ರಹಿತೊಂದು ಉಪ್ಪಾರು ಈತು ಜನ ಭಾಷಣ ಮಲ್ತುಂಡ ನನ್ನ ಯಾಪ ಮುಗಿಯರೆ ಅಂದು ಅಂಚದಾಲ ಇಜ್ಜಿ ನೆಟ್ಟು ಏರ್ಲ ನನ್ನ ಪಾತೆರಜ್ಜಿ ಮಾತೆರ್ನಲ್ಲ ಆಶೀರ್ವಾದ ನಮಕ್ ಉಪ್ಪಾಡು ಅವೆಲ್ಲಕೊನೆ ನಮ್ಮ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಅಧ್ಯಕ್ಷರು ಈ ಸಮಾಜಗೋಸ್ಕರ ಬಕ್ಕ ಈ ಸಮಾಜದ ಏಳಿಗೆಗೋಸ್ಕರ ಮಸ್ತ್ ಕಾರ್ಯಕ್ರಮನ 25 ವರ್ಷದಿಂಚೆಲ್ಲ ನಡಪವನ್ನು ಬತ್ತಿನಂಚಿನ KT ಸುವರ್ಣರದ್ದು ரெண்டு பாத்திர ஐத்தொட்டிಗೆ ஆறே ಧನ್ಯವಾದಗಳ ಕೊರೋಡು ಪಂಡದಕ್ಕೆ ಏನೋದಿಲ್ಲ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳಿಗೆ ಅಡ್ಡ ಬರೊಂದು ಅಂಚನೆ ಕೋಟಿ ಚೆನ್ನೈಗಳ ಪ್ರಾರ್ಥನೆ ಮಂತೊಂದು ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಆಟಿಡೊಂಜಿ ದಿನದ ಈ ಒಂಜಿ ಕಾರ್ಯಕ್ರಮದ ವೇದಿಕೆಡಿತ್ತಿನ ಇಂಥ ಉದ್ಘಾಟಕರು ಅಂಚನೆ ಮುಖ್ಯ ಆತ್ಮೀಯರ ಏನಂಚಿನ ಇಡೀ ಜಿಲ್ಲೆಡ್ ಇನಿ ಜನತಾ ಪಾರ್ಟಿದ ಒಂಜಿ ಭಾರಿ ಇನಿ ಕೆಲಸ ಮಲ್ತೊಂದು ಇಡೀ ರಾಜ್ಯೋಡೆ ಸತೀಶ್ ಕುಂಪಲ ಪನ್ಪುಣ ಆ ಒಂಜಿ ಹೆಗ್ಗಳಿಕೆಯನ್ನು ಪಡೆಯಿನಂಚಿನ ಎಂಕಲ ಸತೀಶ್ ಕುಂಪಲರೆ ಅಂಚನೆ ಎಂಕಲ ಸುಮಲತಕ ಇಡೀ ಜಿಲ್ಲೆಡತ್ ಇಡೀ ಮಾತಾದಿಕ್ಕಲ ಇನಿ ಬಿಲ್ಲವ ಮಹಿಳಾ ನೆಟ್ ಒಂಜಿ ಆಕ್ಟಿವ್ ಆದ ಇಡೀ ಜಿಲ್ಲೆಡ್ ಅತ್ತದ ಇಡೀ ಅಖಿಲ ಭಾರತಡೆ ಏರ್ಲ ಈಜಿ ಆ ಪಂಡ ಆರ್ನಾಥ್ ಒಂಜಿ ಆಕ್ಟಿವ್ ಆದ ಬಳಿತದ್ದು ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಮಹಿಳೆಯರನ್ನು ಒಟ್ಟು ಮಲ್ಪುಣ ಬೇಲೆನಿ ಇಡೀ ರಾಜ್ಯಡೆ ಜಿಲ್ಲೆಡೆ ಮಲ್ತೊಂದುಲ್ಲೇರನ್ನು ಪಣಿಯರೆ ಭಾರಿ ಸಂತೋಷವನ್ನ ಅಂಚಿನ ಸುಮಲತ ಸುವರ್ಣರೇ ಅಂಚನೆ ವೇದಿಕೆ ಹಿಡಿತಿನ ಉಚ್ಚಿಲ್ರೆ ಗೋಪಾಲಣ್ಣರೇ ಬಾಬಣ್ಣರೇ ಸತೀಶ್ ಕಕ್ಕೇರೆ ಅಂಚನೆ AJ ಶೇಖರ್ರೆ ಅಂಚನೆ ದಿನಿ ಸತ್ತವರೇ ಅಂಚನೆ ಎಂಕಲ ಪಂಡಿತ್ ಅವಸರು ದಾದಾ ಎಂಕ್ಲೆಗೆ
ಬಹುಶಃ ನನ್ನೆಲ್ಲ ಕೆಲವು ಜನ ಒಳ್ಳೆಯರು ಎಂಕ್ಲೆಗೆ ಈ ವೇದಿಕೆಗೆ ಬೆನ್ನೆಲುಬಾದು ಎಂಗ್ಲ ಪ್ರತಿಯೊಂಜಿನಿ ಕೇಟಿ ಸೋನೇರಿಂದೇ ಪಣ್ಪೇರು ಆಂಡ ಯಾನು ಒರಿ ಮಾತ್ರ ಅತ್ತು ಎಂಗ್ ಮುಕ್ಕಳು ಮಾತ್ರ ಬೆನ್ನೆಲುಬಾದು ಇತ್ತು ನಡೆದದ್ದು ಈ ಸಂಸ್ಥೆ ಇನಿ ನಿನ್ನ ಕಟ್ಟದು ಇತ್ತು ಸಮಯ ಬೊಳೆಪಾರೆ ಸಾಧ್ಯ ಆತಂದು ಪಣ್ಯಾರ ಪ್ರಥಮವಾದ ಒಂದು ಪಣ್ಪೆ ಇನಿ ಇನ್ನು ಎಂಗ್ಲಿಗೆ ಜನ ಇನ್ನು ಎಂಗ್ಲ ಗೌರವ ಸಲಹೆಗಾರ ಸೇಕರಣೆ ಪಂಡೇರು ನಮ್ಮ ಕೊರೋನಾ ಜಾಸ್ತಿ ಅಂತ ತೋಜರು ಜನ ಏರ್ಲ ಇಜ್ಜಿಂದು ದಯಪಂಡ ಎಂಗ್ಲು ಪ್ರತಿ ಒಂಜಿ ಏರು ಬತ್ತಳ ಸೇಕರಣ ಅದು ಮಾಡಿದ ಒಟ್ಟು ಸೇರಿದು ಮತ್ತು ಕೊರ್ಪಣ ಎಂಗ್ಲು ಪ್ರತಿ ಒಂಜಿಗ್ಲ ಸಹಾಯ ಸಾಧನ ಕೊರ್ಪಣ ಜಾಸ್ತಿ ಆಂಡ ಜನಕ್ಕಳಿಗೆ ಬಹುಶಃ ಅಕ್ಲು ಕೊರ್ಪೇರಿ ಎಂಗ್ಲು ಪೋಡ್ ಜಾಗ್ಲ ಕಾರ್ಯಕ್ರಮ ಪಂಡದು ಆದಿ ಪೇರಳಿ ಯಾವು ಅಂಡ ಪ್ರತಿ ಒಂಜಿಕ್ಲ ಸಹಾಯದಾನ ಮಲ್ತೊಂದು ದತ್ತು ಸ್ವೀಕಾರ ಅವಾರ್ಡ್ ಇನ್ನಿ ಇಲ್ಲು ಕಟ್ಟುನೆಲು ಆರೋಗ್ಯ ನೆಕ್ಕ ಅವಾರ್ಡ್ ಪ್ರತಿ ಒಂಜಿಗ್ಲ ಇನ್ನಿ ಪ್ರತಿ ಒಂಜಿಲ ಕೊರೊಂದು ಬೈದ ದೇವ್ರ ತೊಂದರೆಜಿ ಆಂಡ ಸತೀಶರು ಒಂಜಿ ಪಂಡೇರಿ ಇಲ್ಲಲ್ದ ಮಲ್ತೊಂದು ಬತ್ತಂಡ ಇನ್ನು ಜನ ಜಾಸ್ತಿ ಆಪಣೊಂದು ಸತೀಶರ ಎಂಗಳು ಬೀಚ್ ಸೈಡ್ ಕೆಲವು ಸರ್ತಿ ಮಲ್ತದ ಆಂಡ ಆಕಲು ಬರ್ಪಣ 12 ಗಂಟೆ 1 ಗಂಟೆಗೆ ಆಕಲ ಐಟಮ್ ಮಲ್ತೊಂದು ಬಣ್ಣಾಗ ಅಂಚ ಎಂಗಳು ಬೊಡ್ಚಿ ನಾನು ನಿಖಿಲ್ ಎಲ್ಲೆಲ್ಲಿ ಚಟ್ನಿ ಅವು ಒಂದು ಮತ್ತು ಮಹಿಳಾ ಸಂಘದಕ್ಕಲ್ಲಿ ಮತ್ತು ಮಲ್ತೊಂದು ಬರ್ತದೆ ತಂದೆ ಬಾಕಿದ ಹೆಚ್ಚಿನ ಐಟಮು ಬೇತೆ ದಿಕ್ಕಡಿದ ಎಂಗ್ಲು ಆರ್ಡ್ರ್ ಕೊಡ್ದು ಮಲ್ತದ ಪಂಡ ಮಾತೆರ್ಲ ಕಾಸು ಕಲೆಕ್ಟ್ ಮಲ್ತದ ಕೊರೊಂದುತ್ತ ಅಂಚ ದಯವಣ್ಣ ಒಂದು ಬೇಗ ಬರಡು ಪಣ್ಪಣ ಉದ್ದೇಶಡು ಎಂಗಳು ಇನ್ನೇನು ಇಂಚ ಮಲ್ತ ಅಂಚದು ಜನಸಂಖ್ಯೆ ಸತೀಶರು ಪಣ್ಣ ಸರಿಯಾದಿಪ್ಪು ದಯವಣ್ಣ ಜನಸಂಖ್ಯೆ ಆಯ್ನಾತ್ ನನ್ನದ ಬರ್ಪೇರು 1 ಗಂಟೆ ಮಾತ್ರ ಸಾಧಾರಣ ಪ್ರೋಗ್ರಾಮ್ ಕಾಣಕದ್ದು ಇಂಜುಂಡು ಅಂಚ ಈ ಕಾರ್ಯಕ್ರಮವನ್ನು ಎಂಗಳು ಪ್ರತಿ ವರ್ಷಲ ಒಂಜಿ ಕೋಟಿ ಜನ ಕ್ರೀಡಾಕೂಟ ಒಂಜಿ ದತ್ತು ಸ್ವೀಕಾರ ಬೊಕ್ಕೊಂಜಿ ಆಟಿಡ ಒಂಜಿ ದಿನ ಈ ಮೂಜಿ ಕಾರ್ಯಕ್ರಮನು ಎಂಗಳು ಪ್ರತಿ ಒಂಜಿಲ ಈ ಮೂಜಿ ಕಾರ್ಯಕ್ರಮ ಬಾರಿ ಅಚ್ಚುಕಟ್ಟಾದ ಉಳ್ಳಾಲ ತಾಲೂಕು ವ್ಯಾಪಿಯಾದ ಮಲ್ತೊಂದುಲ್ಲ ಇನ್ನು ಎಂಕಲು ಉಳ್ಳಾಲಡು ಸುಮಾರು 7-10 ಬಿಲ್ಲವ ಸಂಘಗಳುಳ್ಳ ಅಗ್ಲನ ಪೂರ ಸಹಕಾರದ ತೊಂದು ಅಗ್ಲಡ ಪೂರ ವಿಶ್ವಾಸದ ತೊಂದು ಈ ಇಂಚಿನ ಕಾರ್ಯಕ್ರಮನ ಮಲ್ತೊಂದು ಬೈದ ಇನ್ನು ಮಹಿಳಾ ಸಂಘ ಸುಮಕ ಪಂಡೇರು ದಯಪಂಡ ಮಹಿಳಾ ಸಂಘ 4-5 ವರ್ಷ ಆಂಡು ತೋಜೋಡು ಬಹುಶಃ 3 ವರ್ಷ 4 ವರ್ಷ ಎಡ್ಡೆ ಸಂಖ್ಯೆ ಇತ್ತಂಡು ಫಸ್ಟ್ಗೆ ಕಾಲಕ್ರಮೇಣ ಈರೆಡೆಗೆ ಮುರಾಣಿಯವರ ಪಂಡ ಇಂಕ್ಲ ಮಹಿಳೆಯರು ಅಂತ ಗಟ್ಟಿ ಮಲ್ಪೋಡು ಇருந்து ದಯಪಂಡ ಕಾಲಕ್ರಮೇಣ ಸಂಖ್ಯೆ ಕಮ್ಮಿ ಅವನುಂಡು ಅವು ದಾಯೆಂದು ಗೊತ್ತೋಜಿ ಅಗ್ಲ ಇಂಟ್ರೆಸ್ಟ್ ಕಮ್ಮಿ ಆತಂಡ ಅತ್ತ ಅಗ್ಲಿಗೆ ದಾಯಿಗೆ ದಾದ ಆತಂಡ ಪಣದು ಒಗ್ಗಟ್ಟಿಗೆ ನನ್ನೆಲ್ಲ ಸೇಕರಣೆ ಪಂಡೇರು ಮಹಿಳಾ ಸಂಘ ವೀಕ್ ಅವನುಂಡು ಐನು ಸಾಂಗ್ ಇವು ಅವು ಸುಮ್ಮಕ್ಕ ಬುಡ್ಕ ದಯಪಂಡ ಒಂಜಿ 2 ಸರ್ತಿ ಅಗ್ಲ ಮೀಟಿಂಗ್ ಹಾಕ್ಲ ಲೆಪ್ಪಗ ಅಕ್ಲಿಗೆ ಆ ಮೈಂಡಿನ ಇಂದು ಮಲ್ಪಾಡು ನನಾತ್ ದಯಪಂಡ ನಿಗ್ಲು ಒಟ್ಟಾಂಡ ಇನಿ ಅವೊಂಜಿ ಕ್ಲಬ್ ತಲೆಕ ನಿಗ್ಲು ಒರಿಯರ್ದರಿ ಪಾತೊಂದು ಪ್ರತಿ ಒಂಜಿಗ್ಲ ನಿಗ್ಲ ಮೈಂಡ್ ಪ್ರತಿ ಒಂಜಿಗ್ಲ ಎಡ್ಡೆ ಆಪಣ್ಣು ಪಂಡ ನಿಗ್ಲ ಬೆತೆ ಬೆತೆ ನೆಟ್ ಒಯ್ಟ್ಲ ಇಪ್ಪುಜಾರ ನೆಟ್ಟ ಮಹಿಳಾ ಸಂಘವನ್ನು ಒಟ್ಟು ಮಲ್ತದು ಇಡೀ ಉಳ್ಳಾಲಾಡು ಎಡ್ಡೆ ಆಕ್ಟಿದ ಮಹಿಳೆಯರು ಸುಮಕ ಇನ್ನೇ ಮಾಸ್ಟರ್ ನಕ್ಲು ಟೀಚರ್ ನಕ್ಲು ಬೆತೆ ಬೆತೆ ಇಂಜಿನಿಯರ್ಸ್ ಮತ್ತು ಮಹಿಳೆಯರು ಉಳ್ಳೇರು ಅಗ್ಲನ್ನು ಗೊತ್ತೇ ಆಪುಜಿ ಅಂಚಿತನ ಒಟ್ಟು ಮಲ್ತಂಡ ಕೆಲವೊಂಜಿ ಪ್ರಪೋಸಲ್ಗಳು ಹಾಕೊಂಡು ಕೆಲವು ಬೆತೆ ಒಯ್ಕಿಲ್ಲ ಒಟ್ಟಾದ ಮಲ್ತನ ಸಾಧ್ಯತೆಯನ್ನು ದುಂಬದ ಕಾಲಡು ಐನು ಒಟ್ಟು ಮಲ್ತದು ಸ್ಟ್ರಾಂಗ್ ಮಲ್ಪಗ ಉಳ್ಳಾಲೋಡು ನನಾತ ನಮ್ಮ ಸಂಘಟನೆ ಬೊಳಪಗ ಅಂದ ಪಣ್ಣೊಂದು ಇನ್ನೊಂಜಿ 2 ಪಾತ್ರ ರೂಪಾಯಿ ಜೈ ಹಿಂದ್ ಅಂಜನೆ ಕೊನೆಯಾದ ಇಂಥ ಕಾರ್ಯಕ್ರಮ ಬರ್ತದೆ ಸತೀಶ್ ಕುಂಪಲ ಬೇರೆ ಇಂಕ್ಲೆಗೆ ಈ ನೆಕ್ಕ ಕಾರ್ಯಕ್ರಮ ಬರ್ತದೆ ದೀಪ ಬರ್ತದೆ ನೆನ್ನೆ ಬಾರಿ ಸೋಕುದ ಒಂಜಿ 4 ಪಾತೆರ ಪಂಡದ ಎಂಗ್ಲಿಗೆ ಒಂಜಿ ಸಂದೇಶ ಕೊರಿಯರು ಸತೀಶರೇ ಈರೆಗೆ ತುಂಬು ಹೃದಯದ ಧನ್ಯಂಕ್ಲ ಪರವಾದ ಧನ್ಯವಾದಗಳು ಅಂಜನೆ ಎಂಗ್ಲ ಸುಮಾಕ ಅಖಿಲ ಭಾರತ ಮಹಿಳಾ ಸಂಘದ ಅಧ್ಯಕ್ಷರು ಅಂಜನೆ ಗುರು ಸೌಹಾರ್ದ ನೆತ್ತ ಸೊಸೈಟಿದ ಅಧ್ಯಕ್ಷರು ಅಂಜನೆ ಎಂಗ್ಲಿಗೆ ಮಾತ ಮಹಿಳೆಯರಿಗೆ ಸಂದೇಶ ಎಡ್ಡೆ ರೀತಿಯ ಕೊರಿಯರು ನನಾತು ದುಮ್ಮುಗಿನ ಸಂದೇಶ ಬೋರ್ಡು ಪಣ್ಣೊಂದು ಈರೆಗೆ ತುಂಬು ಹೃದಯದ ಎಂಗ್ಲ ವೇದಿಕೆದ ಬರೆದ ಧನ್ಯವಾದಗಳು ಅಂಜನೆ ಎಂಗ್ಲ ಸಲಹೆಗಾರ ಗೌರವ ಸಲಹೆಗಾರ ಆತನ ಎ.ಜೆ. ಶೇಖರ್ಗೆ ತುಂಬು ಹೃದಯ ಧನ್ಯವಾದಗಳು ಅಂಚನೆ ದಿನೇಶ್ ಸತ್ತವರಿಗೂ ತುಂಬು ಹೃದಯದ ಧನ್ಯವಾದಗಳು ಅಂಚನೆ ಎಂಗ್ಲ ಚಂದ್ರಾಸ್ ಪಂಡಿತ್ ಹೌಸ್ ಆರೆಗ್ಲ ಧನ್ಯವಾದಗಳು ಅಂಚನೆ ಗಂಗಾ ಟೀಚರ್ ಮಹಿಳಾ ಸಂಘದ ಅಧ್ಯಕ್ಷರು ಆರೆಗ್ಲ ಧನ್ಯವಾದಗಳು ಅಂಚನೆ ಚಂದ್ರಶೇಖರ್ ಉಚ್ಚಿಲ್ ಆರೆಗ್ಲ ತುಂಬು ಹೃದಯದ ಧನ್ಯವಾದಗಳು ಅಂಚನೆ ಎಂಗ್ಲ ಬಿ.ಡಿ. ಗೋಪಾಲಣ್ಣೆ ಆರೆಗ್ಲ ತುಂಬು ಹೃದಯದ ಧನ್ಯವಾದಗಳು ಅಂಚನೆ ಎಂಗ್ಲ ಬಾಬು ಶಾಸ್ತವ ಆರೆಗ್ಲ ತುಂಬು ಹೃದಯದ ಧನ್ಯವಾದಗಳು ಅಂಚನೆ ಎಂಗ್ಲ ಸತೀಶ್ ಕರ್ಕೇರ್ ಎನ್ನ ಬಲಗೈ ಬಂಟೆ ಅಂಚನೆ ಎಡಕೈ ಬಂಟೆ ಒಕ್ಕೊಂಜುಳ್ಳೇರು ಅಂಚನೆ ಎ.ಜೆ. ಶೇಖರ್ ಮುಕ್ಕಲು ಪ್ರತಿ ಒಂಜಿಗಳ ಮಾತೆರ್ಲ ಉಳ್ಳೇರು ಅಂಚ
ಮುಗ್ಲಿಗೆಲ್ಲ ಧನ್ಯವಾದ ಪಣ್ಣೊಂದು ಅಂಚನೆ ಎಂಕಲ ಟೀಮ್ದ ಎಂಕಲೊಂಜಿ 5 ಜನದ ಟೀಮ್ ಉಳ್ಳೇರು ಅಗ್ಲು ಪೂರ ಇನ್ನು ಮಾತ ಕೆಲವೊಂದು ಅಂಚ ಆ ಟೀಮ್ ಇತ್ರನೆಯಿಂದ ನಡಪುಂಡು ಅಂಚ ನಿಗ್ಲೆ ಮಾತೆರೆಗಳ ಎಂಗ್ಲ ಧನ್ಯವಾದ ಕೊರೊಂದು ಅಂಚ ಮಹಿಳಾ ಸಂಘದ ಮಾತಾ ಸದಸ್ಯರ ಧನ್ಯವಾದ ಕೊರೊಂದು ಅಂಚನೆ ಮಾತಾ ಸದಸ್ಯರಿಗಳ ಧನ್ಯವಾದ ಕೊರೊಂದು ಮಾಧ್ಯಮದ ಮಾತೆರೆಗಳ ಅಂಚನೆ ಧನ್ಯವಾದ ಕೊರೊಂದು ಎನ್ನ ಧನ್ಯವಾದ ಪತ್ರ ಮುಖ್ಯ ಜೈ ಹಿಂದ್. ಧನ್ಯವಾದ ಕೊರನಂಚಿನ KT ಸುವರ್ಣರಿಗಳ ಧನ್ಯವಾದಗಳು.